ತುಂಗಾ ತೀರದಿ ನಿಲ್ತ ಸುಯತಿ ವರನಾರೆ ಪೇಳಮ್ಮಯ್ಯ ಪೇಳಮ್ಮಯ್ಯ ಸಂಗೀತ ಪ್ರಿಯ ಮಂಗಳ ಸುಗುಣ ತರಂಗ ಮುನಿಕುಲೋ ತುಂಗ. ನಮಸ್ತೆ ಒಂದುಲೆ ಇನಿ welcome back to vlog Mantralaya 2. ಹೋಯ್ ವರ್ಷದ ಮಂತ್ರಾಲಯ 1, ಇನಿ ಈ ಸತಿ 2. ಅಂಚ ಬಿದಾಡಿ ಎಂಕುಲು ಗಂಟೆ ಇತ್ತ ಸರಿ ಸುಮಾರು ಆಜೆ 25. ಸೊ ಎಂಕುಲು ಇತ್ತ ರಿಕ್ಷೋಡುಲ್ಲ ಹೊಸ ರೋಡ್ ಜಂಕ್ಷನ್ ರಿಕ್ಷೋಡು. ಮೇಲ್ ಮೇಲ್ ಕುಲೊಂದ. ಮೇಲ್ ಮೇಲ್ ಕುಲೊಂದು ಮೇರು ಇಡೇಟ್ ಉಲ್ಲೇರು. ನಮ್ಮ ಶರಣ್ ಶೆಟ್ಟಿ ಬಜೆ ಗೋಲಿ ಬಜೆ ಮಾರೋದು. ರಿಕ್ಷೋಡ್ ಹೋಗ್ಲೇರು. ಲಾಸ್ ಆತೇರಿ ಗೋಲಿ ಬಜೆ ರೇಟ್ ಜಾಸ್ತಿ, ಕಾರ್ ಚಂಡಿ. ಹೌದು, ಟ್ರೈನ್. ಬೆಂಗಳೂರು ಬರ್ಸ ಇನಿ ಇಂಥ ಸ್ಪೆಷಲ್ ಒಂದು ನಮ್ಮ ಬಿದಾಣ್ಣದಲ್ಲಿ ಬರ್ಸ ಮಾರೆ. ಅವು ದೇವರ ಒಂಜಿ ನಮಗೆ ಆಶೀರ್ವಾದ. ಆಶೀರ್ವಾದ. ಆ ಬರ್ಸ ಬತ್ತಿಲಕ್ಕನೆ ನಮ್ಮ ರೂಮ್ ಹುಡುಕುಡೊಂಜಿ ನಮ್ಮ ರಿಕ್ಷಾ ರಿಕ್ಷಾದ ನಮ್ಮ ಸುಜಿತ್ ಬಾಯ್, ಸುದೀಪ್ ಬಾಯ್ ಯಾರೊಂಜಿ ದೇವರೇ ನಿಂಗೆ ಕಡೆ ಬಿಡ್ದು ನಡೆಗೆ ಬಲ್ಲೆ ನಿಂಗೆ ಬರ್ಸ ಹತ್ತು ನಾನು ನಿಂಗೆ ಬುಡ್ದು ಬಲ್ಲ ಮಾರ ಅಂದು ಮೆಟ್ರೋ ಮುಟ್ಟ ಇಂಚ ಬಿದಾಡ್ದ ತೂಕ. ಹೋಗಿ ಕಾಲ್ ಮಾಡಿದ್ದೀರಲ್ಲ ಮಾರ್ರೆ. ನಾವು ಯಾರನ್ನು ಕಳಿಸೋದು ಹೇಳಿ. ನಮ್ಮ ಪೊಲೀಸ್ ತೀರ್ನ ಅಂಡೆ ಸಂದರ್ಪಣಿಗೆ ಕಾತೊಂದುಲ್ಲ ಬಡಾಪುಡು. ಎದುರು ಗುಲ್ದಂಚಿನ ಸಚಿನ್ ಬೇರೆ ಡ್ರೈವರ್ ಆದ ಇಡೀ ಡ್ರೈವರ್ ಏನಾರು ಹೊಸೊಂದು ಸಪೋರ್ಟ್ ಅಂತ ಇಲ್ಲ. ಇತ್ತನೇ ಈ ರಸ್ಸ ನಾನು ಅವನೇ ರಸ್ಸ. ಅರ್ನ ಮೋನೆ ಕನ್ನಡ ಹಿಡಿದು ಅಲ್ಲಿ ನಿಗುಲು. ಅರೆ ನಮ್ಮ ಸಚಿನ್ ನೋಬಿಡ ನೋಬಿಡ ಬಂದಿ ಬೆಂಕ್ಯಾದ ಹುಡುಗಿಯರಿಗೆ. ಗಾಶ್, ನಾವಿದ್ದು ಮೆಟ್ರೋ ಸ್ಟೇಷನ್ ಗೊತ್ತಾ ಅವನ ಪಲ್ಲಯ ನಂಚಿನ ನಿತೇಶ್ ಬಾಯ್ ಇಲ್ಲಿ. ಹಾಂ, ಫುಲ್ಲು ದೀತೇರು ಪರ್ಸರು ತುಲೆ ಗಾಯಸ್ ತುಲೆ ಗಾಯಸ್ ಅಟ್ಟಿ ಅಟ್ಟಿಂಡು ಮಂತ್ರಾಲಯ ಖರ್ಚು ಪೂರ ಆರು ನಮ್ಮನ ಸ್ಪಾನ್ಸರ್ ನಮ್ಮನ ಪೂರ. ಹೊಸ ರೋಡ್ ತುಲೆ ಮೊದಲ ಮತ್ತು ಕೊನೆಯ ರೈಲುಗಳ ಸಮಯ ಆಗಿದೆ. ಹೊಸ ರೋಡ್ ಇರೋ ತುಲೆ ಬೊಮ್ಮಸಂದ್ರ ಆಗ್ತದೆ ಆರ್ ವಿ ಕಡೆಗೆ. ಹೊಸ ಜವನಿಲ್ಲ ನಮ್ಮನ ಭುವನ್ ತಮಿಳ್ನಾಡ್ದೆ. ಮರ್ಯಾದೆ. ಪರಮೆ ನಿನ್ನ ಬಗ್ಗೆ ಒಂಜಿ ಪರಿಚಯ ಬನ್ನ, ನಿನ್ನ ಬಗ್ಗೆ, ನಿನ್ನ ಊರು ಒಲ್ಲ ಏಪ ಹತ್ತಿನಿ ಎಂಚ ಒಲ್ಲ ಆರ ಗೊತ್ತುಂಟ. ಲೋಕಲ್ ಇತ್ತ ತುಂಬಿತ್ತಿನ. ಇತ್ತಿನೇ ಮಾಮನೊಟ್ಟು ಇತ್ತೆ ಮತ್ತೆ ಸಮಯ ಊರು ಇತ್ತೆ ಕೂಡ ಬತ್ತೆ ಬೆನ್ಕ ಬಂದು ಆಗಲಿ ಬೆನ್ಕ ಬಂದು ಮನಸ್ಸ ಹೆಂಗೆ ಒಳ್ಳೆ guys. Metro card metro metro ಒಂದಿನ ಕಾಯಿನ್ ಮಹಾತ್ಮ ಗಾಂಧೀಜಿನ ಕಾಯಿನ್ ಭತ್ತ ಗಾಯ್ಸ್ ಇತ್ತು ನಮ್ಮ ಮತ್ತೆ ಮುಲ್ಪರ್ ನಮ್ಮ ಜರ್ನಿ ಸ್ಟಾರ್ಟ್ ಆಗ ಮೆಟ್ರೋ ಪ್ಲ್ಯಾಟ್ಫಾರ್ಮ್ ಒಂದು ಒಂಜಿಗೆ ಬರೋಡು ಹೊಸ ರೋಡ್ ಮೆಜೆಸ್ಟಿಕ್ ಬೋರ್ಡ್ ಮೆಜೆಸ್ಟಿಕ್ ರೈಲ್ವೆ ನಿಲ್ದಾಣ ಒಮ್ಮೆ ರಾಷ್ಟ್ರೀಯ ವಿದ್ಯಾಲಯ. ರಾಷ್ಟ್ರೀಯ ವಿದ್ಯಾಲಯ. ಈ ಒಂಜಿ ಅನಿಸಿಕೆ ಬನ್ನಿ ಪೋಪನ ಆಯ್ತು. ಭಾರಿ ಖುಷಿತ. ಮಂತ್ರಾಲಯ ಪೋಂದುಲ್ಲ. ಕಾಲ್ ಬರ್ತದೆ. ಕಾಲು ಬೊಕ್ಕ ಒಂದು ಫಸ್ಟ್ ನಮಕ್ ಒಂದು ಮೈನ್ ಇನ್ನು ಊರು ತುಯ್ಯರ ಬೋಡತ್ತ ಮಾರೆ. ಎಂತು ಬುಡ್ಚಿ ದೆಪ್ಪಿಯ. ಮೆಟ್ರೋ ಬರ್ತಾ ಗಾಯ್ಸ್. ನಮ್ಮ ಇತ್ತ ಹೊಸ ರೋಡ್ ಮೆಟ್ರೋ ರೋಡ್ ಮಿತ್ತಾಡ್ದು ಜಯದೇವ ಆಸ್ಪತ್ರೆ ಮುಟ್ಟ ಎತ್ತಿಯ ನಾನ ಮುಲ್ತೊಡ್ದು ರಾಷ್ಟ್ರೀಯ ವಿದ್ಯಾಲಯ ಜತ್ತದು ಮೆಜೆಸ್ಟಿಕ್ ಚೇಂಜ್ ಮನ್ಪುನು. ಜಯದೇವ್ ಇತ್ತೆ ಬರ್ಪ ಜಯದೇವ್. Jayadeva ಒಂದವೇ next ಅಂಚ. ಮುಂದಿನ ನಿಲ್ದಾಣ ಜಯದೇವ ಆಸ್ಪತ್ರೆ. ನಮ್ಮ ಟುಲ್ಲೇರಿತ್ತೆ ಶರಣ್ ಬಾಯ್, ರಾಕ್ ಸ್ಟಾರ್. ಒಂದು ನಮ್ಮ ವಿಡಿಯೋ ಹೊಸ ಜವಣಿಯರು ಒಂದು 22 ಇಜ್ಜಿ ಬರ್ಲದ ಜರಿ ಅದು ಹಿಡಿದಿಲ್ಲಗೆ. ಮಿತ್ತ ಸ್ಟೇಡಿಯಂ ಉಂಟು. ಅಂಚ ಪೂರ ನೆಟ್ ಇತ್ತ ಇನಿ ಇತ್ತಿನ ಆಜ್ ನೆಟ್ ನಮ್ಮ ಅಂಜನ ಫಸ್ಟ್ ಟೈಮ್ ಪೋಪಿನ ಯಾನ ಒಂಜಿ ಪೋತುನ ನಾಲ್ನೇ ಸತಿ. ಸೊ ಅಂಚ ಇಂಚ ಎಕ್ಸೈಟ್ಮೆಂಟ್ ಉಂಡ ದೇವರ ರಾಯರ್ ಏನು ತೂಪಿನ? ರಾಯರಿದ್ದಾರೆ. ಶರಣ್ ಬೈಗ್ ಇಂಚ ಫಸ್ಟ್ ಟೈಮ್ ಪೋಪುನ? ಏತ್ ವರ್ಷ ಒಂದು ಎನ್ನೊಂದುಲ್ಲ ಎನ್ನೊಂದುಲ್ಲ ಅದೇ ತಿಕ್ಕುಜಿ ಅವಳು ಎಲ್ಲ ಗುರುವಾರ ದಿನನೇ ಪೋಪಿನ ಒಂಜಿ ಭಾಗ್ಯ ಸತ್ಯ ಒಲೆ ಇರ್ ಇರ್ಲ ಅತ್ತ ಪೋಯ್ಸತ್ತಿ ನಮ್ಮ ಆನಿ ಪೋನಾಗ ಇರ್ ಇತ್ತಾರತ್ತ ಅದಾಗ ಅತ್ತ ಅದೇ ಇತ್ತಾರೆ ಅದ ಬೈಜ ಅಂಚ. ಹಾ, ಈ ಸತಂಜಿ ಹಾ ಹಾ ಒಂದು ಪಲ್ಲೆ ಒಂದು ಸ್ಟ್ಯಾಂಡರ್ಡ್ ಐಟಮ್ ಸಚಿನ್. ಪಲ್ಲೆ. ಎಸ್, ಎಂಗಳ ಸ್ಟ್ಯಾಂಡರ್ಡ್ ಸಚಿನ್ ಪಾತಲ್ಲಿ. ಹಾಂ, ಓಡಿ. ಎಸ್. ಅಡ್ಡೆ ದರ್ಶನ ರಾಯನ ಒಂದು. ಸೀಟ್ ತಿಕ್ಕೋಡು, ಸೀಟ್ ತಿಕ್ಕೋಡು. ದೇವ್ರ ಆರಾಮಡ್ ಬತ್ತೀರಂದು ಬಂದ. ಅಂಚ. ರಿಕ್ಷಾ ಕೊಡಿ, ರಿಕ್ಷಾ ಕೊಡಿ. ಸುದೀಪ್ ದರ್ಶನ ಜೈಲ್ಡುಲ್ಲ. ರಿಕ್ಷಾ ರಿಕ್ಷಾ ಬಿಡಿ, ರಿಕ್ಷಾ ಬಿಡಿ. ನಿಗುಲ್ ಬಲ್ಲೆ ಯಾನುಲ್ಲೆ. ಮುಂದಿನ ನಿಲ್ದಾಣ ರಾಗಿಗುಡ್ಡ. ಮೆಟ್ರೋಗ್ಲ 15 ನಿಮಿಷ ಕಾಪೋಡು. ನಮ್ಮ ಇಡೀ ಬರ್ನಗನೇ ಬೈದಿರು. ರಾಪ ಅದೇ. ಇತ್ತ ಸ್ಟೇಪ್ ಬರ್ನಗನೇ metro train lunch ಇದಕ್ಕೆ ಸೀಟ್ ದಿಕ್ಕಿಲ್ಲ. ದಿಕ್ಕೊಂಡು ದಿಕ್ಕೊಂಡು ಹೋಗಿನಿತ್ತು ನಮ್ಮ ಜನರಲ್ಲ. ಓಪನ್ ಜನರಲ್. ನಾನೇ ಜನರಲ್. ಜನರಲ್ ದಾಯಪನ ಮಾಸ ಮಾಸ ಬೇಗ ಬೇಗ. ಬೀದಾಣಿ ಸೀಟ್. ಅಮಾಸೆ ಪುಣ್ಯಮೆ. ಬರ್ನ ಟಿಕೆಟ್ ಅದು ಕನ್ಫರ್ಮ್ ಆತು. ಹೋಗ್ಬೇಡ ಇಲ್ಲಿ. ಬರ್ನಾಗ ಆರಾಮ ಬರೋದು. ಪುಣ್ಯಕ್ಷೇತ್ರ ಒಂಜಿ ಪೋಪಿನ ಒಂಜಿ ಅವಕಾಶ ಇತ್ತೆ ಒದಗದು. ರೈಲು ಈಗ ರಾಗಿಗುಡ್ಡಕ್ಕೆ ತಲುಪಲಿದೆ. ಬಾಗಿಲುಗಳು ಎಡಕ್ಕೆ ತೆರೆಯಲಿದೆ. ರೈಲು ಇಳಿಯುವ ಮುನ್ನ ಪ್ಲಾಟ್ಫಾರ್ಮ್ಗೆ ಇರುವ ಭುವನೇಶ್ ಭಾಯ್. ಅಂತರದ ಗಮನವಿರಲಿ. ಅಲ್ಲೇ ಅಲ್ಲೇ ಅವೇನೆ ಸೇರ ಅಂಚ ಒಂದಿಲ್ಲ ತೋಡತಿ. ಎಂಚ ಎಂಚ ಪೋಪ ಆಯ್ತು ಅವಳು ಎಂಚ ತೊಟ್ಟು. ಮೆಟ್ರೋ ಬಂದಿಲ್ಲ. ಅಂಚ ಬೊಕ್ಕ ನನ್ನ ಸೀಟ್ ತಿಕ್ಕೊಂಡ ಇಜ್ಜಂದಂಚಿ ಅವೇ ಎಂಚಿ ಪರ್ಲ ಟೆನ್ಷನ್ ಆತ ನಾನು ಹೋಗದಲ್ಲ. ಅದು ಪೂರ ನಮನೆ ತೋಂದುಲ್ಲ ಇರುತ್ತೆ. ಬಲ್ಲೆ. ಯೂಟ್ಯೂಬ್ ಚಾನಲ್ ನಮಿತ್ತ ಸ್ವಾತಿ ಡಿಲೆಕ್ಸ್ ಇಲ್ಲ ರಡ್ ರಡ್ಡು ಉನಿಯರ ವೈದ ಅಂದದು ಪಂಪ. ಪಂಪ. ಪಂಪ ನನ್ನ ಒಮ್ಮ. ನಮ್ಮೈತೆ veg meals order ಮಲ್ದ. Veg meals limited ಎಂದು ಬರೀತೀರು. ಜರ ಚೂರು ಕೊರ್ಪೀರು ನಮಗೆ ಎಲ್ಲಿಲ್ಲ ಬಿಂಗನಿಡು. ಕೊಡಂಜಿ ಗೊತ್ತ ನೋಡಾಕೊಂಡ. ಯಾವಪ್ಪ ನೆಕ್ಕಿ ನೂತೇರು ನನ್ನ ಹೊರಟ ಉಂಡು ತಿಂಡ್ರೆ ತುಜ್ಜಿ. ನೆಟ್ವರ್ಕ್ ಇಜ್ಜಿ. ಹಾಗೆ ನೆಟ್ವರ್ಕ್ ಇಜ್ಜಿ ಬೈತಾರೆ ಒಂಚೂರು ತೋಜಲಿ. ಬ್ಯಾಂಗ್ಳೂರು ಬಾರಿ ವರ್ಷ. ಚಳಿ ಗಾಳಿ ಬರ್ತಾ ಪೈ ಮೂಲ ಅವು ಸೀದಾ ಪೋಯತ್ತೆ. ಅಂಚ ಎಂಕುಲು ವೀಕ್ಷಕರು ಬಲ್ಲೆ. ಬಾರಿ ಬಂಗಡುಲ್ಲ ಬಾರಿ ಸೋತದ ಪೋಯ್ನದ ಪೋಯ್ನದ ಪೂರ ಸೋತಂದೇ. ಡಿಕ್ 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 ಡಿಕ್. ಗಾಯ್ಸ್ ತೂಲೆ ಗಾಯ್ಸ್, ನಾವು ಬೇಟೆಗೆ ಮಕ್ಕಳು ಬಂದು ಎಂಗ್ಲಿಗೆ ಇಂಚಿನ ಪರಿಸ್ಥಿತಿ ಬರ್ತದೆ. ಪರಿಸ್ಥಿತಿ ದಾಲ ಟ್ರೈನ್ ಇಂಚನೆ ಒಪ್ಪು general train general ಇಂಚನೆ ಒಪ್ಪು ಬುಲ್ ಪುನಲ್ಲಿ. ಏದು ಗಂಟೆ ಗಂಟೆ ಇದು ಓಲ್ ಓಲ್ ಜಾಗ ಓಲ್ ಅಂದ್ರಲ್ಲ ಮುಟ್ಟಿಯಾನ. ಬಾರಿ ಬಂಗ ಆತ. ಏನ್ ಬಂಗ ಇರು ಇದು ಬಂಗ ಇರು. ಓ ನಮ್ನೆಟ್ ಬಂಗ ಆತ ಅದು ಈ ನಮ್ನೆ ಓಲ್ಲ ಬಂಗ ಆತ. ಎಂಜಾಯ್ ಇಂಟರ್ನೆಟ್ ಫಸ್ಟ್ ಪ್ರೈಸ್ ಮೇರದು ನಮ್ಮ. Chicken dinner. Finally ಇದು ಜೆತ್ತು ಲಕ್ಕದ ಲಕ್ಕದ ಜೆತ್ತದು ಊರ. ಸಾಧನದಲ್ಲಿ ಎಡ್ಮ ಗಂಟೆ ಕಂಟಿನ್ಯೂ ಒಂದಿನ ಬೇರೆ. ಫೈನಲ್ ನಾವು ಬತ್ತು ಜತ್ತ ಮಂತ್ರಾಲಯ ರೋಡ್ ಸ್ಟೇಷನ್. ಸ್ಟ್ಯಾಂಡಿಂಗ್ ವರ್ಕ್. ಹಾ, ಅವು ಅಭ್ಯಾಸ. ಅಭ್ಯಾಸ. ಅಭ್ಯಾಸ ಬೋಲೆಟ್ ಮಾರು ಗೆಂದಿನ್ ಇನಿ ಗೆಂದರೆ ಕಾರಣ ಅವು ಎಡಮ ಗಂಟೆ ಕಂಟಿನ್ಯೂ ಒಂಚೂರು ಕುಲ್ಲಂದೆ ಬತ್ತಂದೆ. ಬೇಲೆ ಎಡ್ಮ ಗಂಟೆ ಬೇಲೆ ಅನ್ಬೇಕು. ಹಾಂ ಹಾಂ ಎಡ್ಮ ಗಂಟೆ ಬೇಲೆ. ಆಯ್ತಾ ಕೆಪಾಸಿಟಿ. ಹಾಂ, ಫೈನಲ್ ನಮ್ಮ ಹೊತ್ತ ಮಂತ್ರಾಲಯ ರೋಡ್. ಎಡಮ ಗಂಟೆ ಜರ್ನಿ ಒಳ ಒರ್ಮ ಗಂಟೆ ಕುಲ್ದ 5 ಗಂಟೆ ಮಂತ್ರಾಲಯ ರೋಡ್ ಬತ್ತು ಜತ್ತ ವಿಜಯ್ ಫೋನ್ ಎತ್ತೆ. ಮತ್ತೆ ಮೊದಲು ಪರಿಸ್ಥಿತಿ ತುಂಬ ನಮ್ಮನೆ ಪರಿಸ್ಥಿತಿ ಅಲ್ಲಿ. ಅಲ್ಲ, ಹೌದಾ? ಮಂತ್ರಾಲಯ. ರಿಕ್ಷಾ ಮಾತ್ರ. ಕೇಂದ್ರ ಇದು. ಏನೇ ಗೊತ್ತು? ಎದುರು ಚಾರ್ಜಸ್ ರಿಕ್ಷಾ ಎಟ್ಟಿಂಡಿಯಾ. ಒಂದು ಎದುರು ಬರೋದು ದಾಲ್. ಚಳಿ ಆಗ್ತದೆ ಇಲ್ಲಿ ನೋಡಿ ಇಬ್ರು. ಅಂದ್ರೆ ಇದು ಮಂತ್ರಾಲಯ. ಒಂದು ಒಂದು ಸೆಟಪ್ ಮನ್ಪುನಿ ಮಾರ ಊರು ಒಂದು ಸ್ಟ್ಯಾಂಡ್ ಗೆದ್ದದು. ರಿಕ್ಷಾ ರಿಕ್ಷಾ. ಜಿಗ್ಗ ಒಂದು ಇಲ್ಲಿ ಪೂರ ಕಡೆ. ಕಮಲದ ಇರುತ್ತ ಅಂತ ಕ್ಯಾಮ್ರಾ ಹೋಗ್ಲಕ. ಕ್ಯಾಮರಾ ದೇವರು ಒಂದಾಗಿತ್ತು. ಸಮಯ 5:01. ಈಗ ನಾನು ತಾರಚ್ಚಿ ನಿದ್ರೆ ಹಾಕಿ ಕೈ ಕಲ್ಲ ಸರಿ. ಇಂತಿ ಬರಲಿ ಕ್ಯಾಮರಾ ಬರಲಿ. ಮಂತ್ರಾಲಯ. ರಂಜು ಬಾಯ್. ರಾಯರ ದರುಶನ ಪಾಪ ವಿಮೋಚನ ಮಂಗಳಾಭರಣ ಪೂರ್ಣ ದೇವರ ಪ್ರೇರಣೆ ನಡೆಸುವ ಯತಿಗಳ ದರುಶನ ಕೋಟಿ ಪುಣ್ಯ. ಫೈನಲಿ ಲಾಡ್ಜ್ ಬತ್ತ. ಶ್ರೀ ರಾಘವೇಂದ್ರ. ಭತ್ತ ಜೆತ್ತ ಅವು ಬೇಕು ಆವಾಗ. ಇಂಜೆ ರೂಮು ವಸತಿ ಬಿಲ್ಡಿಂಗ್. ಅದೇ ದೇವಸ್ಥಾನದ ಬರೀ ಉಂಟು ವಸತಿ ಬಿಲ್ಡಿಂಗ್. ಮಾತೆಲ್ಲ ಖುಷಿ ಆಗ್ತದೆ. ಹ್ಮ್. ನನ್ನ ಖುಷಿ ಟೇಪ್ ಕೊಡತ್ತೆ, ನನ್ನ ಖುಷಿ. ರಾಜಿ ಗಂಟೆ ಬರ್ಪುನಗೆ. ರಾಜಿ ಗಂಟೆ ಒಟ್ಟು చెప్పಡತ್ತೆ. ಇತ್ತೆ ಗಂಟೆ ಎತ್ತಾಂಡು? ಗಂಟೆ ಗಂಟೆ ಎತ್ತಾಂಡು ಇತ್ತೆ? 10 ನಿಮಿಷ. ಮಂತ್ರಾಲಯ ರೀಚ್ ಆದ್ ಇತ್ತೆ ಉಲಾಯಿ ದರ್ಶನ ಓಪನ್ ಹೊರ್ತು. ಈ ಸತಿ ವಿಶೇಷ ಬಂದಾಗ ಮೂಲು ದರ್ಶನದ ಕ್ಯೂ ಚೇಂಜ್ ಬಂದಿರುತ್ತೆ. ಇತ್ತೆ ಬರ್ಪಿನಗಲಿ ದುಂಬು ಡೈರೆಕ್ಟ್ ಐಟ್ ಹಿಡ್ದು ಉಲಾಯಿ ಇತ್ತು ನಡೆ. ಇತ್ತ ಮುಲ್ತು ಸೈಡ್ ರಿಂಗ್ ದಕ್ಕ ಒಂದು ಪಾಡ್ತಾರೆ ಬ್ಯಾರಿಗೇಟ್ ಐಟ್ ಹಿಡ್ದು ಉಲಾಯಿ ಬೋರೆ ಸೈಡ್ ಅದು. कृपनिधे सर्वसङ्कल्पसिद्धिप्रदायकाय अगणितगुणशीलतत्त्वप्रदर्शकाय मध्वमता सिद्धान्तप्रवर्धनाय परमगुरु श्रीगुरुराघवेन्द्राय नमः। पूज्याय राघवेन्द्राय सत्यधर्मरताय च भजतां कल्पवृक्षाय नमतां कामधेनवे. ಮೆತ್ತ ಬೊಕ ಮಿತ್ತಡ ಅಲ್ತ ಉಲೈ ದೆತ್ತನ ಪಿದೈ ದೆತ್ತನ ಐನ್ ಪಾಡ್ಲೆ ಸೆಟ್ ಪಾಡ್ಲೆ. ಓಯ್ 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 ಬಡಾಪುಡು. ಎಲ್ಲಾರು ತಿಂತ ನಾನು ಬಡ ಒಂದು ಫೋಟೋ ಲೈಕ್ ವೀಡಿಯೋ ಬರೋದಂడి ಇರ್ನ. ಅಂದೆ ಇಂದು ಬಾರಿಶ್ ಹೋಗದ ಓಯ್ ಬಾರಿಶ್ ಹೋಗದ ದರ್ಶನ ಅದೇ ದಾಲ್ ಒಂಚೂರ್ಲ ಚೇಂಜಾ ಇದೆ ಇದೆ ಅಂಚ ಎಂಚಾಂಡ ದರ್ಶನ ಪುರ ಬಾರಿಶ್ ಹೋಗದ ದರ್ಶನ ಅದೇ ರಪ್ಪ ಇವತ್ತು ಅರ್ಧ ಗಂಟೆ ಅರ್ಧ ಗಂಟೆಲಿ ಇದ್ದಿದೆ ಅದೇ ಅರ್ಧ ಗಂಟೆಲಿ ಇದ್ದು ಜಿಜಿನ ಒಂಜಿ ಅರ್ಧ ಒಂಜಿ ಮುಕ್ಕಾಲು ಗಂಟೆ ಒಂಜಿ ಮುಕ್ಕಾಲು ಹತ್ತು ಒಂಜಿ 2 ಗಂಟೆ ಉಪ್ಪು. ಈ ಸತಿದೊಂದು ಕ್ಯೂದಲ್ಲಿ ಎಕಡೆ ಅಂತ ಓಪಾಯ ಆಲ್ರೆಡಿ ನೆಟ್ ಹಿಡ್ದು ಬರ್ತದೆ ಇಂಚ ಮಿತ್ತು ಬೋದು ಕೂಡ ಐಟ್ ರೆಡ್ ಸರ್ಕಲ್ ಅದು ಡೈರೆಕ್ಟ್ ಉಲಾಯಿಗೆ. ಈ ಸತಿದ ಅವು ಒಂಚೂರು ಚೇಂಜಸ್ ಉಂಟು. ಅಂಚ ಬರಕತೆ ದರ್ಶನ ಆಡು ಪುರ್ಲದ ನನ್ನ ಇಂಕುಲು ಬಿದಡೊಂದುಲ್ಲ ತಿಂಡಿ ದಾದ ತಿಂಡಿ ಅವು ತಿಂಡಿದವಲು ಪನ್ಪ. ಹಾಂ ಬೆಚ್ಚ ಬೆಚ್ಚ ಚಾ ಬರ್ತದೆ. ಚಾಯ್ ಕಾಫಿ ತಿಂಡಿ ಸಮಯ ಶಾಗು ಕೊರ್ಲೆ ಸ್ಪೆಷಲ್ ಕಟಿಂಗ್ ಚಾಯ್ ಲೈನ್ ಯಾರು ದೀನ್ದಿಲ್ಲೆಗೆ ಹೆಡ್ ಸೆಟ್ ಆತನು. ಶ್ರೀಹರಿ ರೆಸಿಡೆನ್ಸಿ ನಮ್ಮ ಇನಿ ಒಂದು ದಿನ ಲಾಡ್ಜ್ ಶ್ರೀಹರಿ ರೆಸಿಡೆನ್ಸಿ ಬಂದು ಭಾರಿ ಶೋಕುಂಡು ತೊಂದರೆ ಇಜ್ಜಿ ಕಲಿ ತಿಕ್ಕಣ ಕಮ್ಮಿಡು ಅದೇ ಅನ್ನ ಇನ್ನಿ ಸೀಸನ್ ವಿಷಯವನ್ನು ಗುರುವಾರ ಆಂಡಲ ಯುಗಾದಿದ ಬರುವುದ ಲೆಕ್ಕೊಡು ಜನ ಕಮ್ಮಿ ಇನ್ನೇ ಫುಲ್ ರಶ್ ಉಪ್ಪುಣು ನಾ ಕಮ್ಮಿ ಜನ ಹಿಡ್ದು ಎರಡು ರೂಮ್ ತಿಕ್ಕಂಡು ಅಂಚ ಅಂತೂ ಅಂತೂ ದರ್ಶನ ಮುಗೀತು ಬತ್ತ ನನ್ನ ಪತ್ತಂಜರಕ್ಕೆ ಟ್ರೈನ್ ಉಂಡು ಅದಕ್ಕೆ ರೈಲ್ವೆ ಸ್ಟೇಷನ್. ಫೈನಲಿ ಎಂಗ್ಲ ಕ್ಲೋಸ್ ಮಲ್ತೊಂದುಲ್ಲ ಎಂಗ್ಲೆ ನನ್ನ ಇತ್ತೆ ಪತಂಜರಕ್ಕೆ ಟ್ರೈನ್ ಉಂಡು ಐಕೋಸ್ಕರ ಬಿದಡೊಂದುಲ್ಲ ಅಂಬೆ ನಮ್ಮ ಅಂಬೆಗೆ ನಿದ್ರೆ ಬರೋದನ್ನು ಕೋಡಿಡಿ ಬಾರಿ ಶೋಕು ಜೇತಿಂದಲ್ಲ ಪಿರ ಇನಿಲ ಜೆಪ್ಪುಡ ಪುರ ಅಂದಾಜು ಮಲ್ತೊಂದುಲ್ಲೆ ಎಂಕಲ್ ಆಂಡ್ ರೂಮ್ ಪುರ ಖಾಲಿ ಮಲ್ತೆ ಜಸ್ಟ್ ಹೋಂದುಲ್ಲ. ಗಂಟೆ 10:36 ಎಂಗುಲ್ನ ಬಿದಾಡಿಯ ರೈಲ್ವೆ ಸ್ಟೇಷನ್ಗೆ. ಸೊ ಪೂರ ರಾಯರ್ನ ದರ್ಶನ ಅದು ಇನ್ನು ಒಂದು ಸ್ಪೆಷಲ್ ದರ್ಶನ ರಾಯರ್ನ ಪಾದ ಪಾದುಕದ ದರ್ಶನ ಫಸ್ಟ್ ಟೈಮ್. ಅದೇ ಎರೆಲ್ಲ ತಿಕ್ಕು ಭಾಗ್ಯ. ಆಲ್ಮೋಸ್ಟ್ ಎರೆಕ್ಲ ಬೈದಿನಾಗ ದಿಕ್ಕು ಇದು ಉಂಟು. ಹಾಂ, ಅಂಚ ಅಂದ್ ಆರು ಪಾಡಿದ ನಾವು ಬಂದ ಅನ್ನ ವಂಶ ಪಾರಂಪರ್ಯ ಅಂಚ ಅಗುಲು ದುಂಬುಡಿ ಅಗುಲೆ ಅದೇ ಅಂಚ ಅವಲು ಅಗಲಿ ಉಂಟು. ಅದಕ್ಕೆ ದರ್ಶನ ಆದ ನನ್ನ ಬಿದೊಡ್ಡ ಕೊಡ್ದು. ಎಷ್ಟು ಟೈಮ್ ಬೇಕು? ಅರ್ಧ ಗಂಟೆ, ಅರ್ಧ ಗಂಟೆ. ರೈಲ್ವೆ ಸ್ಟೇಷನ್ ಒಂದುಲ್ಲ. ಸ್ವಾಮಿ ರಾಘವೇಂದ್ರ ಸ್ವಾಮಿ. ಕಾಡೆ ಬನ್ನ ಖಾಲಿ ಇತ್ತು, ಇತ್ತೆ ಫುಲ್ಲು ಬ್ಯಾಗ್ ಉಂಡಿತ್ತೆ. ఇక్కడ ఇక్కడ రండి. ಟ್ರೈನ್ ಬತ್ತಂದ ಎಂಕಲ ಮಿನಿ ಬತ್ತು ಕೈಕಾರ್ದ ಇಟ್ಟುಕೊಂಡು ಕಾಯ್ಕ ಅಂಬೇಕು ಪೋಲ ಬ್ಯಾನ್ ನಂಬರ್ ಒಂದು. ನಾರ್ನ ಸೆಕ್ಯೂರಿಟಿ ನಂಜಿ ನಂಬರ್ ಬತ್ತದ ಏರ್ಲೈನ್ ಜಪ್ಪುನ ಮಿನಿ ಅಲ್ಲೇ ಬೇಗ. ಅರೆ ನೋಯ್ಪು ಪೋ. ಈಗ ಬರ್ತಾನೆ ಹೋಯ್ಲಿಕ್ಕೆ ನಮ್ಮಂಜಿ ಊಟ. ಏ ಬತ್ಲೆ ಬತ್ಲೆ ಬತ್ಲೆ, ಬೋಲೆ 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 ಬೋಲೆ, ಕಂಪ್ಲೇಂಟ್ ಇರ. ಲೆಪ್ಪಲೆ ಓಯ್. ಪೂರ ಎಕ್ಸ್ಪೀರಿಯನ್ಸ್ ದಾ. ಪುಟ್ಟದ ಬೆಳೆದಿನ ಮುಲ್ತ ನೀರು ಏಲ್ಗು ವೆಲ್ದ ನೀರು ಬರ್ತೀರಾ? ಕವರ್ ಉಂಟು. ಭಾರಿ ಎಕ್ಸ್ಪೀರಿಯನ್ಸ್ ಉಂಟು. ಪುಟ್ಟದ ಬುಳೆದಿನ ಪತ್ತೊಂದು. ಜಲ್ಲಿ ಪಯ್ಯ. ತೆಲ್ತಂದು ನಲ್ತಂದು ಬುಲ್ತಂದು. ಬುಲ್ತೊಂದು ತಿನ್ನೊಂದು ಮೂಲೆ ಇತ್ತು. ನಾಲ್ಕು ಜನಕ್ಕೆ ನೀರೊಂದು ಹಾಕೊಂದು ಪೆಟ್ರೋಲ್. ಅರೆ ಮಲ್ಲ ಮ್ಯಾಟ್ರ್. ಅರೆ ಒಂಜಿ ರಡ್ಡ್ ಕರೆಂಟ್ ಮೇಲ್ಪಲ್ಲ ಇತ್ತದ ಲೈನ್ ಕೂಡ ಏರ್ನ ಬರ್ತದೆ. Return to Bangalore. Back to Bangalore. Back to Bangalore. Paisa vasool. ಪೈಸಾ ವಸೂಲ್. ಇನಿ ಮಂತ್ರಿ ಹಿಡ್ದಲ್ಲ ಎಂದಲ ಫುಲ್ ಒಳ್ಳೆ. ಸ್ಟ್ರಿಕ್ಟ್ ಔಟ್. ಲಾಗು ಫಿನಿಶ್ ಅಂಜಿನ ಸಮಯ ಇದೆ ಅನೆ ಹೊಲ್ದು ಸ್ಟಾರ್ಟ್ ಆಟ ಅವಲಿ ಎತ್ಯ. ರೆಡಿ ರೆಡಿ ನಿಮಿಷ ವಿಡಿಯೋ, ಒಂದು ಸೆಕೆಂಡ್ ವಿಡಿಯೋ. ಗುರು ನೀನು, ಗುರಿ ನೀನು, ಫಲ ನೀನು, ಪುಣ್ಯ ನೀನು, ರಾಯರೇ ಎಂದು ಹೇಳಿರೋ, ಕಾಯುವ ಮಂತ್ರ ಕಾಣಿರೋ, ತೋರಿದ ವರವ ನೀಡುವ ಕಲಿಯುಗ ದೈವ ನಂಬಿರೋ, ಮಂತ್ರಾಲಯವೇ ಪುಣ್ಯಾಲಯವು ಜಗಕ್ಕೆ. ಶರಣು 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 ಗುರು ರಾಘವೇಂದ್ರ ಶರಣು, ಶರಣು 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 ಗುರು ಸಾರ್ವಭೌಮ ಶರಣು.